ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 11/11/22 ಬೊಲ್ಪುದ ಮುರಳಿ ಆದುಂಡು. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರವಾಯಿನ ಜೋಕುಲೆ ಬಾಬಾ ಸದಾಕಾಲದ ಸುಖನು ಕೊರ್ಪೆರು. ಪ್ರತಿನಿತ್ಯ ವಿದ್ಯೆನು ಓದವೆರು. ಜ್ಞಾನದ ಖಜಾನೆಯನ್ನು ಕೊರ್ಪೆರು. ಅಂಚಿನ ಬಾಬನು ಏಪಲ ಸಹ ಮರೆಪೆರವಲ್ಲಿ. ಸದಾ ಶ್ರೀಮತದ ಲೆಕ್ಕ ನಡಪೋಡಾಪುಂಡು. ಪ್ರಶ್ನೆ: ಬಾಬನ ಜಾದು ಓವು ಆದುಂಡು ಐನು ಮನುಷ್ಯರು ಮಲ್ಪೆರ ಸಾಧ್ಯ ಇಜ್ಜಿ? ಉತ್ತರ: ಮುಳ್ಳುದ ಈ ಕಾಡನ್ನು ಬದಲಾವಣೆ ಮಲ್ತದು ಪೊರ್ಲುದ ಪೂತ್ತ ತೋಟವಾದು ಮಲ್ಪುನಿ. ಪತಿತ ಮನುಷ್ಯರೇನು ಪಾವನ ದೇವತೆಯಾದು ಮಲ್ಪುನಿ. ಇಂದು ಬಾಬನ ಜಾದು ಆದುಂಡು. ಒವ್ವೇ ಮನುಷ್ಯರ್ನ ಅತ್ತು. ಬಾಬನೇ ಮಾತೆರ್ದುಲ ಮಲ್ಲ ಸಮಾಜ ಸೇವಕ ಆದುಲ್ಲೆರು. ಆರು ಪತಿತ ಶರೀರ ಪತಿತ ಪ್ರಪಂಚಡು ಬತ್ತದು ಇಡೀ ಪತಿತ ಪ್ರಪಂಚನು ಪಾವನ ಮಲ್ಪೆರು. ಗೀತೆ: ಬಾಲ್ಯದ ದಿನಕುಲೆನು ಏಪಲ ಮರಪುಚ್ಚಿ. ಓಂ ಶಾಂತಿ. ಜೋಕುಲು ತಮ್ಮ ಗೀತೆನು ಕೇಂಡರ. ನಿಕುಲು ಅಪ್ಪ ಅಮ್ಮನ ಮಧುರವಾಯಿನ ಜೋಕುಲಾದುಲ್ಲಾರು. ಬಾಬಾ ಮಧುರ ಜೋಕುಲೆಗ್ ಪನ್ಪೆರು. ಜೋಕುಲೆ ಇನಿ ಮಮ್ಮ ಬಾಬಾ ಪಂದು ಪನ್ಪರು ಎಲ್ಲೆ ಮರೆಪೆರ ಬಲ್ಲಿ. ಒಂಜಿ ವೇಳೆ ಮರತುಂಡ ಆಸ್ತಿನ ಸಹ ಕಳೆಯೋಣಾರು. ಅಂಡ ಜೋಕುಲು ಕೇನೊಂದು ಇತ್ತುಂಡಲ ಸಹ ಮರತು ಬಿಡ್ಪೇರು. ಆಯ್ನೆಡ್ದವರ ಬಾಬಾ ಸಹಜವಾಯಿನ ಮಾರ್ಗೋನು ತೆರಿಪೋಯರು. ಇಲ್ಲು ಗೃಹಸ್ಥೋಡು ಇತ್ತುಂಡಲ ಕೇವಲ ಶ್ರೀಮತದ ಲೆಕ್ಕ ನಡಪುನ ಪುರುಷಾರ್ಥ ಮಲ್ಪುಲೆ. ಈ ರೀತಿ ಬಾಬನು ಏಪಲ ಸಹ ಮರಪೆರ ಬಲ್ಲಿ. ಕೆಲವು ಜೋಕುಲು ಮಮ್ಮ ಬಾಬಾ ಪಂಡುದು ಕುಡ ತಮ್ಮ ಸಮಾಚಾರವನ್ನೇ ತೆರಿಪೋಜೆರುಂದು ಬಾಬಾ ನಿಂದನೆ ಮಲ್ಪೇರು. ಬೊಕ ನರಕದ ಆಸ್ತಿನ ಕೊರುಪುನಂಚಿನ ಬಾಬಾಗ ಮಸ್ತ್ ಖುಷಿರ್ದು ಪತ್ರ ಬರೆಪೇರು. ಪತ್ರ ಬೈಜಿ ಪಣದು ಅಪ್ಪ ಅಮ್ಮಲು ತಬ್ಬಿಬ್ಬಾಪೇರು. ಯೋಚನೆ ಮಲ್ಪೇರು. ಕಾಯಿಲೆ ಬೈದುಂಡು ತಾಲ ಗೊತ್ತುಜ್ಜಿ. ಅವೇ ರೀತಿ ಬೇಹದ್ದುದ ಬಾಬಾ ಸಹ ತೆರೆಯೋಣೇರು. ಜೋಕುಲ್ನ ಪರಿಸ್ಥಿತಿ ದಾದಾದುಂಡು. ಕಾತೊಂದುಪ್ಪಿರತ್ತೆ. ಆ ಲೌಕಿಕ ಜೋಕುಲು ದುಃಖ ಕೊರುಪುನಂಚಿನಕ್ಲಾದುಲ್ಲೇರು. ಆಂಡಲ ಸಹ ಅಕಲ್ನ ಕಡೆ ಮೋಹ ಪೋಪುಜಿ. ಅಂಡ ಮೂಲು ತೂಲೆ ವಾ ಬಾಬಾಗ್ ನಿಕುಲೆ ಅಪ್ಪ ಅಮ್ಮ ಪಂದು ಪನ್ಪರು. ಆರೆ ನಮ್ಮ ಎದುರುಡು ಕುಲ್ತೇರು. ನಿಕುಲು ಜೋಕುಲು ಮುರುಳಿದ ಮುಖಾಂತರ ಕೇಣುದುಲ್ಲರು. ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಏತು ಕುಪುತ್ರ ಜೋಕುಲು ಏತು ಸುಪುತ್ರ ಜೋಕುಲು ಪಂದು ಬಾಬಾಗ ತಿಳಿದುಂಡು. ಬಾಬಾ ಮಮ್ಮ ಪಂಡುದು ಬೊಕ್ಕ ದೂರ ಆಪೇರು. ಗೀತೆಲ ಪನ್ಪುಡು ಈ ರೀತಿ ಬಾಬನು ದಯಗ ಮರೆಪ್ಪರು. ಸದಾ ಬಾಬಾಗ ಪತ್ರನು ಪ್ರತಿನಿತ್ಯ ಬರೆಲೆ. ದಯಪಂಡ ಬಾಬಾ ಪ್ರತಿನಿತ್ಯ ಖಜಾನೆಯನ್ನು ಕೊರ್ಪೇರು. ಪ್ರತಿನಿತ್ಯ ವಿದ್ಯೆನು ಓದವೆರು. ಪ್ರೀತಿ ಕೊರ್ಪೇರು. ದಯಪಂಡ ಬಾಬಾ ಶಿಕ್ಷಕ ಸದ್ಗುರು ಆದುಲ್ಲೇರು. ಲೌಕಿಕೊಡು ಬಾಬಾಗ ಜೋಕುಲು ಪತ್ರ ಬರೆಪೇರು. ಗುರುನ್ಲ ಸಹ ನೆನಪು ಮಲ್ಪೇರು. ಆಂಡ ಏರು ಸದಾ ಸುಖನು ಕೊರುಪುನಂಚಿನ ಸತ್ಯ ಖಂಡುಗು ಮಾಲಿಕಾದು ಮಲ್ಪುನಂಚಿನ ಚಿಂತೆಪ್ಪುಂಡು. ಮಾಯೆ ಜೋರಾದು ಹಾಕುಂಡು. ಅಂಚನೆ ವಿಕಾರಡು ಮುರ್ಕವುಂಡು. ಆಂಡ ಬಾಬಾ ಮುರುಳಿಡೆ ಜೋಕುಲಿಗೆ ಎಚ್ಚರಿಕೆಯನ್ನು ಕೊರ್ಪೆರತ್ತೆ. ಈ ಪ್ರಕಾರವಾದ ನಿಕುಲು ರಕ್ಷಣೆ ಮಲ್ಪುಲೆ ಪಂದು ಬಾಬಾ ಸಲಹೆಯನ್ನು ಕೊರ್ಪೇರು. ಅಂಚನೆ ಈ ಬ್ರಹ್ಮ ಬಾಬಾ ಮಾತೆರ್ದುಲ ಮಲ್ಲ ಬಾಲೆ ಆದುಲ್ಲೇರು. ಮಾತೆರ್ದುಲ ಬೇರೆ ದುಂಬು ಪೋಂದುಪ್ಪೇರು. ಬೇರ್ನ ಕೈತಲು ಮಸ್ತ್ ಪ್ರಕಾರದ ಬಿರುಗಾಳಿ ಇಂಚಿನವು ಪರಂದುಪ್ಪು. ಆಯ್ನೆರ್ದವರ ಬೆರೆಗು ಮಹಾವೀರ ಹನುಮಂತ ಪಂದು ಪನ್ಪೇರು. ಸುರುಕು ಬೇರೆ ಶಕ್ತಿಶಾಲಿ ಆಪುನ ಕಾರಣ ಮಾಯೆಲ ಶಕ್ತಿಶಾಲಿ ಆದು ಸುರುಕು ಬೇರ್ನ ಜೊತೆ ಲಡಾಯಿ ಮಲ್ಪುನು. ನಿಕುಲು ಜೋಕುಲೆಗ್ ವಾ ಬಿರುಗಾಳಿ ಬರ್ಪುಂಡು ಅವು ಸುರುಕು ಎಂಕ್ ಬರ್ಪುಂಡು ಪಂದು ಬಾಬಾ ಪನ್ಪೇರು. ಬಾಬಾ ತನ್ನ ಅನುಭವವನ್ನು ತೆರಿಪೋಯರು ಪಂಡ ಬ್ರಹ್ಮ ಬಾಬಾ. ನಿಕುಲು ವೃದ್ಧ ಆದುಲ್ಲೇರು ಪಂಡ ಪ್ರಾಯದಾಕುಲು ಆದುಲ್ಲೇರು. ನಿಕುಲೆಗ್ ಎಂಚ ಬಿರುಗಾಳಿ ಬರ್ಪುಂಡು ಪಂದು ಜೋಕುಲು ಕೇನುವೆರು ಪಂಡ ಬ್ರಹ್ಮ ಬಾಬಾಗ್ ಜೋಕುಲು ಕೇನುವೆರು. ಇರು ಪ್ರಾಯದಾರುಳ್ಳರು. ಇರೆಗ್ ಎಂಚ ಬಿರುಗಾಳಿ ಬರ್ಪುಂಡು ಪಂದು ಜೋಕುಲು ಕೇನುವರಿಗೆ. ಎನ್ನ ಕೈತಲು ಮಾತಲ ಸಹ ಬರ್ಪುಂಡು ಪಂದು ಪನ್ಪೇರು.
ಇಜ್ಜಿಂದಿತ್ತಂದ ಯಾನ್ ನಿಕಲಿಗೆ ಎಂಚ ಎಚ್ಚರಿಕೆ ಕೊರ್ರೆ ಸಾಧ್ಯ ಅಂಡ ಜೋಕುಲು ಬಾಬಾಗ ತೆರಿಪೋಜೇರು. ಬಿರುಗಾಳಿಡು ಪೆಟ್ಟನು ತಿಂದದು ಸೈತು ಪೋಪೇರು. ತಮ್ಮ ಪದವಿಲ್ಲ ಭ್ರಷ್ಟ ಮಲ್ತೊನರು. ಬಾಬಾಗ ಪತ್ರೋನು ಬರಲೇ ಪಂದು ಒರಿಯ ಕೊರಿ ಎಚ್ಚರಿಕೆಯನ್ನು ಕೊರಡಾಪುನು. ಮಾಯೆ ಮಸ್ತ್ ತೀಕ್ಷ್ಣವಾದುಂಡು, ಜೋರಾದು ಪೆಟ್ಟನು ಕೊರ್ಪುನು. ಇಡೀ ಪ್ರಪಂಚದ ಸತ್ಯವಾಯಿನ ಸಮಾಜ ಸೇವಕರು ನಿಕುಲಾದುಲ್ಲಾರು. ಅಕುಲು ಅಲ್ಪಕಾಲದ ಸಮಾಜ ಸೇವಕರಾದುಲ್ಲೇರು. ಕೇವಲ ಅಲ್ಪಕಾಲದ ಸೇವೆಯನ್ನು ಮಲ್ಪೇರು. ಬಾಬಂತೂ ಇಡೀ ಪ್ರಪಂಚದ ಸಂಘ ಸೇವಕ ಆದುಲ್ಲೇರು. ಪೂರ್ತಿ ಪ್ರಪಂಚನು ಪಾವನ ಮಲ್ಪುನಿ ಬಾಬನ ಕರ್ತವ್ಯವಾದುಂಡು. ಬಾಬನೇ ಲೆಪ್ಪೇರು. ಅಂಚಿನ ಬಾಬಾಗ ಅಪ್ಪ ಬಂದು ಲೆತ್ತದು ಬೊಕ್ಕ ಜೋಕುಲು ಮರೆತು ಬಿಡ್ಪೇರು. ಈ ಗೀತೆಲ್ಲ ಸಹ ಕೆಲವರೆಗೂ ತೆರಿದುಂಡು. ಕೆಲವು ಶಾಸ್ತ್ರೋಡು ಸರಿಯಾಯಿನ ಕಾರಣ ಮನುಷ್ಯರು ತಮ್ಮ ಕೈತಲು ದಿಯೊಂದುಪ್ಪೇರು. ಮುಲ್ಪ ಶಾಸ್ತ್ರಗಳು ಚಿತ್ರ ಇಂಚಿನವು ಇಜ್ಜಿ. ಈ ಚಿತ್ರೋಳು ನಿಕ್ಲೆಗೋಸ್ಕರ ಮಲ್ತದೇರು. ಆ ಮಾತಾ ಚಿತ್ರೋಳ ಸಂಶಯ ಬುದ್ಧಿಯಾದ ಮಲ್ಪುಂಡು. ಈ ಚಿತ್ರೋಳು ನಿಶ್ಚಯ ಬುದ್ಧಿಯಾದ ಮಲ್ಪುಂಡು. ಭಾರತ ಸ್ವರ್ಗವಾದಿತ್ತಂಡು ಬಂದು ಪ್ರಪಂಚ ತಕ್ಲಿಗೆ ತೆರಿದಿಜಿ. ಭಾರತಗೆ ಏತೊಂಜಿ ಮಹಿಮೆ ಉಂಡು ದಯಪಂಡ ಮೂಲೆ ಶಿವಬಾಬ ಬರ್ಪೇರು. ಶಿವಗ ಅಪ್ಪ ಪಂದು ಪನ್ಪೇರು, ಬ್ರಹ್ಮಗಲ ಅಪ್ಪ ಪಂದು ಪನ್ಪೇರು, ವಿಷ್ಣುಗು ಅಪ್ಪ ಪಂದು ಪನ್ಪುಜೇರು. ಇಂದು ಪುರ ನಿಕುಲು ಜೋಕುಲಿಗೆ ತೆರಿದುಂಡು. ಹೇ ಪತಿತ ಪಾವನ ಬತದು ಏನನ್ನು ಪತಿ ತೆರೆದು ಪಾವನ ಮಲ್ಪುಲೇ ಪಂದು ಪ್ರಪಂಚದ ಮನುಷ್ಯರು ಪನ್ಪೇರು. ಪತಿ ತೆರೆದು ಪಾವನ ಎಂಚ ಮಲ್ಪೇರು ಪಂದು ಗೊತ್ತಿಚ್ಚಿ. ಒಲ್ಪ ಲೆತೊಂದು ಪೋಪೇರು ಕೇವಲ ಗಿಳಿತ ರೀತಿ ಪನ್ಪೇರು. ಅಂಡ ಐತ ಅರ್ಥ ಮಾತ್ರ ತೆರೆದಿಚ್ಚೇರು. ಹೇ ಗಾಡ್ ಫಾದರ್ ಪಂದು ಪನ್ಪೇರು. ಅಂಡ ಬಾಬಾ ಪಂಡ ಆಸ್ತಿ ಪನ್ಪುನ ಅರ್ಥ. ಆಯ್ನಿಡ್ದವರ ಏರೆಗ್ಲ ಸಹ ಬಾಬಾ ಪಂದು ಪಂಡ ಸಾಧ್ಯ ಇಜ್ಜಿ. ವಿಷ್ಣು ಬೊಕ್ಕ ಶಂಕರಗ ಅಪ್ಪ ಪಂದು ಪನ್ಪುಜೇರು. ಪನ್ನೆಡ್ದವರ ಬೇತಕಲಿಗೆ ಎಂಚ ಪಂಡ ಸಾಧ್ಯ. ಗಾಡ್ ಫಾದರ್ ನಿರಾಕಾರ ಪಂದು ಮಾತೆರ್ಲ ತೆರಿಯೊಂದೇರು. ಆತ್ಮ ಈ ದೇಹಡು ಬತ್ತದು ಗಾಡ್ ಫಾದರ್ ಪಂದು ಲೆಪ್ಪೇರು. ಐನೆಡ್ದವರ ಬಾಬನೇ ಬತ್ತದು ಆತ್ಮಾಭಿಮಾನಿಯಾದ ಮಲ್ಪೇರು. ಎಂಕ್ಲೇನು ಪಾವನ ಮಲ್ತದು ಪಾವನ ಪ್ರಪಂಚಗೂ ಲೆತೊಂದು ಪೋಲೆ ಪಂದು ಬಾಬಾಗ ಪನ್ಪ. ಭಾರತಡು ಪವಿತ್ರ ಪ್ರವೃತ್ತಿನ ಮಲ್ಪೆರೆ ಶಿವಬಾಬನೇ ಬರ್ಪೇರು. ನಿಕುಲು ಪವಿತ್ರ ಪ್ರವೃತ್ತಿ ಮಾರ್ಗದಕುಲು ಪಾವನ ಒಂದುಲ್ಲರು ಪಂದು ಬಾಬನೇ ಪನ್ಪೇರು. ನಮ್ಮ ಪಾವನ ಆದುಪ್ಪೋಡು ಪನ್ಪುನನೆ ನಿಕುಲ್ನ ಮಾತೆರ್ನಲ ಇಚ್ಛೆ ಅದುಂಡು. ಮಾತೆರ್ಲ ಸಹ ಇತ್ತೆ ಸ್ವರ್ಗನು ನೆನಪು ಮಲ್ತೊಂದುಲ್ಲೇರು. ವೈಕುಂಠ ಪಂದು ಪನ್ಪುನೆರ್ದವರ ಕೃಷ್ಣನ ನೆನಪು ಬರ್ಪುನು. ಪ್ರವೃತ್ತಿ ಮಾರ್ಗದ ಮಹಾರಾಜ ಮಹಾರಾಣಿ ಲಕ್ಷ್ಮೀನಾರಾಯಣ ನೆನಪು ಮಲ್ಪುಲೇ ಪಂದು ಪನ್ಪುಜೇರು. ಇತ್ತೆ ಮನುಷ್ಯರು ಶಾಂತಿಯನ್ನು ಇಷ್ಟ ಮಲ್ಪೇರು. ಇದು ಇಡೀ ಪ್ರಪಂಚದಕಲ್ನ ಇಚ್ಛೆಯಾದುಂಡು. ಅಗಲ ಜವಾಬ್ದಾರಿ ಬಾಬನ ಮೆತ್ತುಕೊಂಡು ಏಪ ಭಾರತ ನರಕವಾದುಪ್ಪುಂಡು ಅಪಗ ಸ್ವರ್ಗ ಮಲ್ಪೆರೆಗೋಸ್ಕರ ಬಾಬನೇ ಬರುಡಾಪುಂಡು. ನರಕನು ಏರು ಮಲ್ಪೇರು ಏಪ ಮಲ್ಪೇರು ಆಂಡ ಇಂದು ಏರೆಗ್ಲ ಸಹ ತೆರೆದಿಜ್ಜಿ. ಯಾನು ನಿಕ್ಲೇನು ಸ್ವರ್ಗವಾಸಿಯಾದು ಮಲ್ಪೆ ಬಂದು ಬಾಬನೇ ಪನ್ಪೇರು. ನಿಕ್ಲೇನು ಮಧುರವಾಯಿನ ಇಲ್ಲಗ ಲೆತೊಂದು ಪೋದು ಕುಡ ಸಿಹಿ ಆಯ್ನ ಪಂಡ ಚೀಪೆ ಆಯ್ನಂಚಿನ ರಾಜಧಾನಿಗ ನಿಕ್ಲೇನು ಲೆತೊಂದು ಪೋಪೆ ಪಂಡ ಸಿಹಿ ಆಯ್ನ ಪಂಡ ಸ್ವರ್ಗಗು ನಿಕ್ಲೇನು ಕಡಪಡ್ದು ಬಿಡ್ಪೆ. ಆಯ್ನೆರ್ದವರ ಅಂಚಿನ ಬಾಬರ್ದು ಪಗೆಲು ರಾತ್ರಿ ವಿದ್ಯೆನು ಓದುದು ಪೂರ್ಣ ಆಸ್ತಿನ ಪಡೆವಡಾಪುನು. ವಾಸ್ತವಿಕವಾದ ಪಗೆಲು ರಾತ್ರಿ ವಿದ್ಯೆನು ಓದವಜೇರು. ಬಾಬಾ ಪನ್ಪೇರು ಬೊಲ್ಪುಗು ಬೊಕ್ಕ ರಾತ್ರಿ 1 ಗಂಟೆ ನಿಯಮಿತವಾದ ಓದುಲೆ. ಬೊಲ್ಪುದ ಸಮಯದಲ ಮಾತೆರೆಗ್ಲ ತಿಕ್ಕುನು. ಬೊಲ್ಪುದ ಸಮಯ ಅಂತೂ ಮಾತೆರೆಗ್ಲ ತಿಕ್ಕುನು. 1 ಸೆಕೆಂಡ್ದ ವಿಚಾರ ಆದುಂಡು. ಕೇವಲ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪೊಡು. ಆಂಡಲ ನಿಕುಲು ಮರೆತು ಹುಡುಪಾರು. ಬೊಕ್ಕ ಪನ್ಪರು ಬಾಬಾ ಎಂಕುಲು ದಾನೆ ಮಲ್ಪುನಿ ನೆನಪು ಸಹ ಮಸ್ತ್ ಸಹಜವಾದುಂಡು. ಸೃಷ್ಟಿ ಚಕ್ರದ ಜ್ಞಾನಲ ಸಹಜ. ಇಂದು ಪಾಪಾತ್ಮದ ಜಗತ್ತಾದುಂಡು. ನಿಕುಲು ಸ್ವರ್ಗಗೂ ಪೋಡು ಐಕಾದು ಶಿವಬಾಬನು ನೆನಪು ಮಲ್ಪುಲೆ. ಕೆಲವರು ಏಪಲ ಸಹ ಪತ್ರನೇ ಬರೆಪುಜೇರು. ದಾನೆ ಅತ್ತುಂಡ ಏಪ ಎದುರುಡು ಬರ್ಪೇರು ಅಪಗ ಬಾಬಕ್ಕೇನ್ವೇರು ಮೂರ್ಛೆ ಪೋತಿಜರತ್ತ ಪಂಡ ಮತಿ ಕೆಟ್ಟದು ಪೋತಿಜರತ್ತ. ಬಾಬನ ಜೊತೆ ಪ್ರೀತಿಯೇ ಇಜ್ಜಿ
ನಯಾ ಪೈಸ ಸಂಪಾದನೆ ಮಲ್ಪುನಂಚಿನಕಲ್ನ ಜೊತೆ ಪ್ರೀತಿ ಪಿದೆರ್ದು ಪೋಪುಂಡು ಪಂಡ ಪ್ರೀತಿ ಅಕಲ್ನ ಜೊತೆ ಉಪ್ಪುಂಡು. ಬಾಬಾಗ ಸಮಾಚಾರನು ಕೊರಡಾಪುಂಡು. ಬಾಬಾ ಯಾನು ಬದುಕುದೆ ಖುಷಿಟುಲ್ಲೆ ಪಂದು ಇಂಚಿನ ಜೋಕುಲು ಬೇತಕಲೆಗಳ ಪರಿಚಯನು ಕೊರೊಂದುಪ್ಪೇರು. ಬಾಬಾ ಅಂತೂ ಪ್ರತಿನಿತ್ಯ ಮುರುಳಿನ ನೆನಪು ಪ್ರೀತಿನ ಕಡಪುಡುವರು. ಒರಿಯ ಕೊರಿ ಪುದರನು ಬದಲಾವಣೆ ಮಲ್ಪುಜೇರು. ಒರಿಯ ಕೊರಿ ಪುದರನು ಬರೆಪುಜೇರು ಐನೆರ್ದವರ ಜೋಕುಲು ಸಹ ತಮ್ಮ ಸಮಾಚಾರನು ಕೊರಡಾಪುಂಡು. ಈ ಸಮಯಡು ಮೋನೆ ಕಪ್ಪಾದುಪ್ಪುಂಡು. ಐನು ಬಾಬಾ ಬತ್ತದು ಸುಂದರವಾದ ಪೊರ್ಲಾದ ಮಲ್ಪೇರು. ಬಾಬಾ ಭಾರತದ ಮೋನೆನು ಪರಿವರ್ತನೆ ಮಲ್ಪೇರು. ಮುಳ್ಳುದ ಕಾಡನು ಪೂತ್ತ ತೋಟವಾದ ಮಲ್ಪೇರು. ಸ್ವರ್ಗದ ತೋಟೋಡು ಭಾರತ ಮಾತ್ರ ಒಪ್ಪುನು. ನಮ್ಮ ಬೊಕ್ಕ ಏರು ಬರ್ಪೇರು ಪಂದು ಅಕಲೆ ಗೊತ್ತಿಜ್ಜಿ. ನಮನೇ ವಿಶ್ವದ ಮಾಲೀಕ ಪಂದು ತೆರೆಯುಣೇರು. ಭಗವಂತನ ಪೂತ್ತ ತೋಟ ಪಂದು ಸತ್ಯೋಗು ಪನ್ಪೇರು. ಐದು ಬೊಕ್ಕ ಭಗವಂತೆ ಕಾಡನು ಮಲ್ಪುಜೇರು. ಐನು ರಾವಣೆ ಮಲ್ಪೆ. ಕಾಡಾದು ಮಲ್ಪುನಿ ಮುಲ್ಲಾದು ಮಲ್ಪುನಿ ರಾವಣನ ಕೆಲಸ. ರಾವಣ ಪರತ್ತು ಶತ್ರು ಆದುಲ್ಲೆ. ಐನು ಏರ್ಲ ತೆರೆದಿಜೇರು. ಬಾಬಾ ಕೇನುವೆರು ನಿಕುಲು ಏರ್ನ ಸಂತಾನ ಆದುಲ್ಲರು. ಬಾಬಾ ಎಂಕುಲು ಬ್ರಹ್ಮ ಬಾಬನ ಜೋಕುಲಾದುಲ್ಲ, ಶಿವಬಾಬನ ಪುಲ್ಯಲ್ಲಾದುಲ್ಲ. ಶಿವಬಾಬಾ ಬ್ರಹ್ಮನ ಜೋಕುಲಾದುಲ್ಲ, ಶಿವಬಾಬನ ಪುಲ್ಯಲ್ಲಾದುಲ್ಲ. ಶಿವಬಾಬಾ ಬ್ರಹ್ಮನ ಜೋಕುಲ ಪುನನೆ ಆಸ್ತಿನ ಪಡೆಪುನಿ. ಬಾಬಾ ಪನ್ಪೇರು ನೆನಪು ದಿಯೋಂಡಾಪುಂಡು ಮರಪೊಚ್ಚಿ. ಜೋಕುಲು ಪನ್ಪೇರು ಬಾಬಾ ಪದೇ ಪದೇ ಮರೆತು ಪೋಪುಂಡು ಪಂಡು. ಅರೆ ಏರು ನಿಕ್ಲೇನು ನರಕವಾಸಿಯಾದ ಮಲ್ಪೇರು ಅಕ್ಲೇನು ನೆನಪು ಮಲ್ಪಾರು. ಅಂಚನೆ ಏರು ಸ್ವರ್ಗವಾಸಿಯಾದ ಮಲ್ಪೇರು ಅಕ್ಲೇನು ಮರತು ಬಿಡ್ಪಾರು. ಬಾಬನು ಮರತಿಜಿಂದ ಆಸ್ತಿನ ಮರಪುಜಾರು. ಈ ಸಮಯದಂತೂ ಬಾಬಾ ಪ್ರತ್ಯಕ್ಷವಾದ ಎದುರುಡು ಉಲ್ಲೇರು ಪನ್ಪೆರತೆ ಪ್ರಭು ಪ್ರತ್ಯಕ್ಷವಾದ ಉಲ್ಲೇರು. ಆಂಡಲ ಸಹ ಗುಪ್ತವಾದುಲ್ಲೇರು. ಆತ್ಮ ಶರೀರೊಡ್ದು ಬತ್ತದು ಪಾತೆರುಂಡು. ಆತ್ಮ ಶರೀರೊಡು ಬತ್ತದು ಪಾತೆರುಂಡು. ಬಾಬಾ ಪನ್ಪೇರು ಎಂಕ್ಲ ಸಹ ಶರೀರ ಬೋಡು ಇಜ್ಜಿಂದಿತ್ತಂದ ಎಂಚ ಬರುಡು. ಗರ್ಭಡು ಬರಪುಣೆ ಅಂಡ ಗರ್ಭ ಜೈಲ್ಡು ಬರೋಡಾಪುಂಡು. ಯಾನ್ ಗರ್ಭ ಜೈಲ್ಡು ದಯಾಗ ಬರೋಡು. ಯಾನ್ ದಾನೆ ಪಾಪ ಮಲ್ತದೇನೆ. ಗರ್ಭ ಮಹಳು ಸತ್ಯಗೊಟ್ಟುಪ್ಪುಂಡು. ಯಾನು ಸ್ವರ್ಗುಡು ಬತ್ತುದಾದ ಮಲ್ಪೋಡು. ಸ್ವರ್ಗದ ಮಾಲೀಕಾದ ನಿಕುಲು ಜೋಕ್ಲೇನೆ ಮಲ್ಪುವೆ. ಮುಲ್ಪ ಎದುರುಡು ಕುಳ್ದು ಕೇಳುನೇರ್ದವರ ಮಾತೆರೆಗುಲ ಮಜ ಬರ್ಪುಂಡು. ಮುಲ್ಪ ಪಿದೈಗ್ ಪೋಯರ್ಡ ಮಾತೆರ್ಲ ಮರತು ಬಿಡ್ಪೇರು. 21 ಜನ್ಮದ ರಾಜ್ಯ ಭಾಗ್ಯ ಪಡೆಯುನಿ ಅಂಚನೆ ಸಾಧಾರಣ ಪ್ರಾಜೆಕ್ಟ್ ಪದವಿ ಪಡೆಪುನಿ. ಇಂದು ರಡ್ಡೆತ್ತಲ ಮಸ್ತು ವ್ಯತ್ಯಾಸ ಉಂಡತೆ. ಬೇಡೆರು ಗೆಡ್ಡೆ ಗೆಣಸು ಪಂಡ ಕಂಡೆ ಇಂದೇನು ಪುರ ತಿನ್ಪೇರು. ಶ್ರೀಮಂತರು ಭಕ್ಷ್ಯ ಭೋಜನನು ತಿನ್ಪೇರು. ರಡ್ಜನಕುಲ ಪದವಿದ ವ್ಯತ್ಯಾಸ ಉಂಡು. ಅಂಡ ರಡ್ಜನ್ಲ ದುಕ್ಕಿಲೆ ಸ್ವರ್ಗುಡು ಮಾತೆರ್ಲ ಸುಖಿ ಆದುಪ್ಪೇರು. ಅಂಡ ಪದವಿ ನಂಬರ್ ವರ ಆದುಪ್ಪುಂಡು. ಎಂಕುಲು ಪುರುಷಾರ್ಥ ಮಲ್ತದು ಎಡ್ಡೆ ಪದವಿನು ಪಡೆಪ. ಮಮ್ಮ ಬಾಬನು ಅನುಕರಣೆ ಮಲ್ಪುವ. ಈ ಸಮಯಡೆ ಶ್ರೀಮತ ತಿಕ್ಕುನು. ಐರ್ದವರ ಬಾಬಾ ಪಂಡ ಅಪ್ಪ ಅಮ್ಮನು ಅನುಕರಣೆ ಮಲ್ಪಲೆ. ಅಪ್ಪ ಅಮ್ಮ ಅಂತೂ ಸಾಕಾರಡು ಬೋಡು. ಶಿವಬಾಬಾ ಪುರುಷಾರ್ಥನು ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ಮಮ್ಮ ಬಾಬಾ ಪುರುಷಾರ್ಥ ಮಲ್ತದು 21 ಜನ್ಮದ ರಾಜ್ಯ ಭಾಗ್ಯನು ಪಡೆಪೇರು. ಬೊಕ್ಕ ಏರೇತು ಪುರುಷಾರ್ಥನು ಮಲ್ಪೆರೋ ಅಕುಲು ಸಿಂಹಾಸನದ ಮಿತ್ತು ಕುಳ್ಳುವೆರು. ಎನ್ಮ ಗೌರವಾನ್ವಿತ ತೇರುಗಡೆ ಅಪೇರು. ಎನ್ಮ ಜನ ಐಟ್ ಬರೋಡಾಪುನು. ಐಟ್ ಆಯ್ಜಿ ಬಂದಿತ್ತನ 108 ಬಲೆ. 14 ಸಾರತ್ತ 108 ಅವಕಾಶ ಉಂಡು. 14 ಸಾರತ್ತ 108 ಮಾಲೆ ಮಸ್ತು ಮಲ್ಲಾದುಪ್ಪುನು. ಅಲ್ಪ ಮಾಲೆನು ಜಪ ಮಲ್ಪುನ ಪಾತ್ರೆನ ಇಜ್ಜಿ. ಬಾಬಾ ಪನ್ಪೇರು ಅನುಸರಣೆ ಮಲ್ಪುಲೆ. ಈ ಬ್ರಹ್ಮ ಬಾಬಾ ಪ್ರಾಯದಾರ್ಲ ಉತ್ತೀರ್ಣ ಆದು ಸುರುತ ನಂಬರ್ಡು ಪೋಪೇರು. ಐರ್ದವರ ನಮ್ಮ ದ್ಯಾಗ ಪುರುಷಾರ್ಥನು ಮಲ್ಪುಜ ದ್ಯಾಗ ತಪ್ಪು ಮಲ್ಪರು ಅಂಡ ಪಿದೈಡು ಪೋಯಿ ತಕ್ಷಣ ಸಮಾಪ್ತಿ ಆಪನು. ಯಾನ್ಲ ಸಹ ಪನ್ಪೆ ನಿಕುಲು ಪಿದೈ ಪೋನಗ ಮರೆತು ಬಿಡ್ಪಾರು. ಆಶ್ಚರ್ಯವಾದುಂಡತೆ. ಇಂದು ಸಂಪೂರ್ಣ ಹೊಸ ವಿದ್ಯೆ ಆದುಂಡು. ಇಂದು ಒವ್ವೇ ಶಾಸ್ತ್ರೋಡು ಇಜ್ಜಿ ಏರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಇತ್ತೆ ಬಾಬಾ ಈ ಅಂತಿಮ ಜನ್ಮಡು ಸೃಷ್ಟಿನು ಕೊರೊಂದುಲ್ಲೇರು. ಬ್ರಹ್ಮ ಬಾಬಾ ಪನ್ಪೇರು ಯಾನು ಗೀತೆನು ಓದೊಂದುಲ್ಲೆ. ನಾರಾಯಣನ ಪೂಜೆನು ಮಲ್ತೊಂದಿತ್ತೆ. ಗದ್ದಿದ ಮಿತ್ತು ನಾರಾಯಣನ ಚಿತ್ರನು ದಿವೊಂದಿತ್ತೆ. ಪ್ರಪಂಚದಕುಲು ಜೊತೆ ಮಸ್ತು ಯುಕ್ತಿರ್ದು ನಡಪೋಡಾಪುಂಡು.
ಬಾಬಾ ಅಂಚಿನ ಆಸ್ತಿನ ನೆನಪು ಮಲ್ಪಲೆ ಬಂದು ಗುಪ್ತವಾದ ನಿಕ್ಕಲು ಬಾಬನ ಪರಿಚಯನು ಕೊರ್ಪಾರು. ದೇವಿ ದೇವತೆಗಳು ಸ್ವರ್ಗದಕುಲು ಆದುಲ್ಲೇರು. ಐನಿರ್ದವರ ಲಕ್ಷ್ಮೀನಾರಾಯಣರ ಚಿತ್ರನು ಮಲ್ತದ್ದಿತ್ತೇರು. ಸುರುಕು ತ್ರಿಮೂರ್ತಿದ ಚಿತ್ರನು ಪಾಡ್ದಿಜ್ಜಾನು. ದೇಪಂಡ ಬ್ರಹ್ಮ ಬಾಬನು ತೂದು ತಬ್ಬಿಬ್ಬಾಪೇರು. ಅಂಡ ಬ್ರಹ್ಮ ಇಜ್ಜಂದೆ ಕೆಲಸ ಎಂಚಾಪುಂಡು. ಬೀಕೆ ಬಾಬನು ತೂವಂದೆತ್ತಂಡ ಕೆಲಸ ಎಂಚಾಪುಂಡು. ಬಾಬಾ ಪನ್ಪೇರು ಗೀತೆಡು ಬರೆಯುಡಾಪುಂಡು. ಮನ್ಮನಾಭವ ಮಧ್ಯಾಜೀಭವ. ಬಾಬಾ ಪನ್ಪೇರು ಮುಕ್ತಿದ ಅಂಚೆನೆ ಜೀವನ್ ಮುಕ್ತಿದ ಆಸ್ತಿನಿ ಆನೆ ಕೊರ್ಪೆ ಬೇತೆ ಏರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ. ಇನ್ನು ಮಸ್ತ್ ತೆರಿಯುಣಂಚಿನ ವಿಚಾರವಾದುಂಡು. ಅಮೃತ ವೇಲೆಡ್ಲಕದು ವಿಚಾರ ಸಾಗರ ಮಂಥನನು ಅವಶ್ಯವಾದ ಮಲ್ಪೋಡು. ಇಡೀ ದಿನೊಟ್ಟು ಭಲೆ ಕೆಲಸನು ಮಲ್ಪಲೆ ಅಂಡ ಅಮೃತ ವೇಲೆಡು 4-5 ಗಂಟೆ ಕುಳುದು ನೆನಪು ಮಲ್ಪಲೆ ಅಪಗ ಮಸ್ತ್ ಸುಖದ ಅನುಭವ ಉಂಡು. ಬಾಬಾ ಬೊಕ್ಕ ಮಧುರವಾಯಿನ ಇಲ್ಲುನು ನೆನಪು ಮಲ್ತಂಡ ತುಕ್ಕು ಪಂಡ ಪಾಪ ಬುರ್ದು ಓಪುಂಡು. ಒವ್ವೇ ಕಪಟ ಪುರುಷಾರ್ಥೋದು ದಾಲ ಆಯ್ರೆ ಸಾಧ್ಯ ಇಜ್ಜಿ. ಬಾಬಾ ಕುಡ ಪನ್ಪೇರು ಈ ಈಶ್ವರ್ಯ ಬಾಲ್ಯನು ಮರಪೆರ ಬಲ್ಲಿ ಅಂಚಿನ ಬಾಬನು ಪದೇ ಪದೇ ನೆನಪು ಮಲ್ಪಲೆ. ಬಾಬರ್ದು ನಮ್ಮ ಕಾಂಚನ ಸಮಾನ ಆ ಒಂದುಲ್ಲ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲಿಗೂ ಪ್ರೀತಿದ ಮಾತಾಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಬಾಬಗು ಆತ್ಮಿಕ ಜೋಕುಲಿಗೂ ನಮಸ್ತೆ. ಆತ್ಮಿಕ ಜೋಕುಲಿರ್ದು ಆತ್ಮಿಕ ಬಾಪ್ತಾದಗು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ. ಒವ್ವೇ ಪ್ರಕಾರದ ತಪ್ಪುನು ಮಲ್ಪೆರಬಲ್ಲಿ. ಪರಸ್ಪರ ಎಚ್ಚರಿಕೆಡು ಬಾಬನ ನೆನಪುನು ಕನೊಂದು ಉನ್ನತಿನ ಪಡೆಯುಡಪುನು. ತಮ್ಮ ಈಶ್ವರ್ಯ ಬಾಲ್ಯನು ಮರಪೆರಬಲ್ಲಿ. ರಡ್ಡು ಅಪ್ಪ ಅಮ್ಮನು ಅನುಸರಣೆ ಮಲ್ಪೊಡಪುನು. ಮಾಯದ ಬಿರುಗಾಳಿಯರ್ದು ಪೋಡಿರಬಲ್ಲಿ. ಅಮೃತ ವೇಳೆ ಬಾಬನ ನೆನಪುಡು ಕುಳಿದು ಸುಖದ ಅನುಭವನು ಮಲ್ಪೋಡು. ವರದಾನ ದೃಢತದ ಶಕ್ತಿರ್ದು ಸಫಲತೆ ಪ್ರಾಪ್ತಿ ಮಲ್ಪುನಂಚಿನ ಪ್ರಯೋಗಶೀಲ ತ್ರಿಕಾಲದರ್ಶಿ ಭವ. ಬಾಪ್ತಾದನ ವರದಾನ ಉಂಡು ಒಲ್ಪ ದೃಢತೆ ಉಂಡು ಅಲ್ಪ ಸಫಲತೆ ಪಂಡು. ಆಯ್ನಿರ್ದವರ ದೃಢತೆರ್ದು ಒವ್ವಾಂಡಲ ಗುಣ ಅತ್ತನ ಶಕ್ತಿದ ಪ್ರಯೋಗ ಪ್ರೋಗ್ರಾಮ್ ಮಲ್ಪಲೆ ಬೊಕ್ಕ ಸುರುಕು ಸ್ವಯಂಡು ಸಂತುಷ್ಟತೆದ ಅನುಭವ ಮಲ್ಪಲೆ ಯಾನ್ ಮಲ್ಪೊಡೆ ಪನ್ಪುನ ದೃಢ ಸಂಕಲ್ಪ ಒಪ್ಪಡು. ಬೇತೆಕಲ್ನ ಬೇಜವಾಬ್ದಾರಿತನದ ಪ್ರಭಾವ ನಿಖಲ್ನ ಮಿತ್ತು ಬೂರ್ರೆ ಬಲ್ಲಿ. ತ್ರಿಕಾಲದರ್ಶಿತನದ ಸ್ಥಿತಿತ ಆಸನದ ಮಿತ್ತು ಕುಳಿದು ಎಂಚಿನ ಸಮಯ ಅಂಚಿನ ವಿಧಿರ್ದು ಸುರುಕು ಸ್ವಯಂ ಸಿದ್ಧಿ ಸ್ವರೂಪಾಲೆ ಅಪಗ ಪ್ರಯೋಗಶೀಲ ಆತ್ಮದ ಶಕ್ತಿಶಾಲಿ ಸಂಘಟನೆ ತಯಾರಾಪುಂಡು. ಬೊಕ್ಕ ಆ ಸಂಘಟನೆದ ಕಿರಣಲು ಮಸ್ತ್ ಕಾರ್ಯ ಮಲ್ತು ತೊಯ್ಪೋಂಡು. ಸ್ಲೋಗನ್ ಮಾತೆರ್ನಲ ಆಶೀರ್ವಾದನು ಪ್ರಾಪ್ತಿ ಮಲ್ಪನಕುಲೆ ಸಂತುಷ್ಟ ಮನಿಯಾದುಲ್ಲಿರು. ಅಚ್ಚ ಓಂ ಶಾಂತಿ.